ದೂರ ಆ್ಯಕ್ಚುಲಿ ದೂರ. ರೈಟಿಗೆ ಮಾತ್ರ ಪ್ಯಾಡಲ್ ಮಾಡಿದ್ರೆ ನೋಡಿ, ಲೆಫ್ಟಿಗೆ ಕಟ್ ಆಗುತ್ತೆ. ಎಂಚ ಎಂಚ ಉಲ್ಲರ್ ಇಲ್ಲ ಪೂರ ಸೌಖ್ಯನಾ? ಗೇದಲ್ಲೇ. ಇನಿ ಅಂಕಲ್ನ ಲಾಗ್ ಲೇಟ್ ಆಯ್ರ ಕಾರಣ ಈ ಜನ. ಓಡಿ ಓಡಿ ಓಡಿ. 2,000 years later. Bike ಬತ್ತಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪಲ್ಲೆ. ಅಡ್ಡ ಪಾಡ್ನ ಮತ್ತೆ ಪೋಡಿಗೆ. ಆ್ಯಕ್ಚುಲಿ ಎಂಕ್ಲು ಬೆಳ್ತಂಗಡಿ ಹಿಡ್ದು ಕೊಡ್ಲ ಮುಟ್ಟ ಬೈಕ್ ಬರ್ತದೆ, ಅಲ್ಪಡ್ದು ಕಾರ್ಡ್ ಪೋಪುನ ಅಂದ್ ಪ್ಲಾನ್ ಇತ್ತು ನಾವು. ಬಟ್ ಪ್ಲಾನ್ ಚೂರು ಚೇಂಜ್ ಆದ್ ಎಂಕ್ಲು ಸುರತ್ಕಲ್ ಮುಟ್ಟ ಬೈಕ್ ಬತ್ತು ಉಂತದ. ನನ್ನ ಕಾರ್ ಬರೋಡತ್ತೆ ಬತ್ತದ ಆಯ್ಕ ಬರ್ತದೆ ಪೋಪ. ಬೇಗ ಬರ್ರ ದಾಣೆ ನಿಕ್ಲೆ. ಬೇಗ ಬರ್ರ ನಿಕ್ಲೆ ದಾನೆ. Yeah, boy. Fast ಪೋಯಿ. ಹೋಟೆಲ್ ನಾಡ್ದು ನಾಡ್ದು ತಿಕ್ಕಂಡು ಪೂರ ವೆಜ್, ಪೂರ ವೆಜ್. ನಾಡ್ದು ನಾಡ್ದು ಒಂಜಿ ಹೋಟೆಲ್ ತಿಕ್ಕಂಡು ಸಾಲಿಗರ ಮಾಡು. ಪೂರ ವೆಜ್ ಹೋಟೆಲ್ ಇಪ್ಪುನ. A few inches later. Straight ಹೋಗ್ಬೇಕಂದ್ರೆ ಎರಡು ಸೈಡ್ ಪ್ಯಾಡಲ್ ಮಾಡುವಂಥದ್ದು, ಲೈಕ್ ಲೆಫ್ಟ್ ರೈಟ್ ಈ ಥರ. ನೀರನ್ನ ಹಿಂದೆ ಹೇಳಿದ್ರೆ ಸರಿ, ಹೀಗೆ, ಸರಿನಾ? ಅದೇ ನಿಮ್ಗೆ ಲೆಫ್ಟ್ ಸೈಡಿಗೆ ಹೋಗ್ಬೇಕಂದ್ರೆ, ಲೆಫ್ಟಿಗೆ ಕಟ್ ಆಗಬೇಕಂದ್ರೆ, ಖಾಲಿ ರೈಟಿಗೆ ಮಾತ್ರ ಪ್ಯಾಡಲ್ ಮಾಡಿದ್ರೆ ದೋಣಿ ಲೆಫ್ಟಿಗೆ ಕಟ್ ಆಗುತ್ತೆ, ಸರಿನಾ? ಅದೇ ರೈಟಿಗೆ ಹೋಗ್ಬೇಕಂದ್ರೆ ಲೆಫ್ಟಿಗೆ ಮಾತ್ರ ಪ್ಯಾಡಲ್ ಮಾಡಿದ್ರೆ ಸರಿ, ಹೀಗೆ. ಆ್ಯಂಡ್ ಹೀಗೆ ಹೋಗ್ತಾ ಇರ್ತೀರಿ. ಸ್ಟಾಪ್ ಮಾಡಬೇಕು ಅಂದರೆ ದೋಣಿನ ಪ್ಯಾಡಲ್ನ ಡಿಪ್ ಮಾಡಿ, ಬ್ರೇಕ್ ಇದೆ, ಬ್ರೇಕ್ ಅಂದರೆ ಡಿಪ್ ಮಾಡಬೇಕು. I mean ಎರಡು ಸೈಡ್ ಡಿಪ್ ಮಾಡಿದ್ರೆ ದೋಣಿ ನಿಲ್ಲತ್ತೆ. ಎರಡು ಕಡೆ ನೀರು ಪೋರ್ಷನ್ ತಡೆಯೋದು ಸರ್, ಹೀಗೆ. ಆ್ಯಂಡ್ ಫಾರ್ ರಿವರ್ಸ್, ರಿವರ್ಸ್ ಇದ್ದರೆ you have to reverse the paddle first. ಹಿಂಗೆ ಪ್ಯಾಡಲ್ ಹೀಗೆ ಮಾಡ್ಕೋಬೇಕು, ನೀರನ್ನ ಮುಂದೆ ತಗೊಳ್ಬೇಕು ಹೀಗೆ. ವರ್ಷ ಗಾಡಿ ಹೆಂಗೆ ಇಟ್ಟಿದಲ್ಲ. ಓಕೆ, ಲಾಕ್ ಮಾಡಿ. ಮೊಬೈಲ್ ಉಂಟು? ಇಲ್ಲ, ಮೊಬೈಲ್ ಇರಲಿ ಸರ್, ಮೊಬೈಲ್ ಸಾಕು. ನೀರು ನೋಡಲಿಲ್ಲವ. ಕ್ಯಾಮ್ರಾ ಕಡೆ ಕೇಳಿಲ್ಲ. ನೋಡಿ, ಇಂಡಿಕೇಟರ್ ಜೈಟ್ ಇಂಡಿಕೇಟರ್ ಪಾಡ್ಲೆ ಓ. ಕ್ಯಾಮ್ರಾ ಎಲ್ಲ ಜಾಗ್ರತೆ ಸರ್, ನಿಧಾನ ಹೋಗಿ, ಅದರಲ್ಲಿ ಪಾಸ್ ಆಗಿ ರೈಟಿಗೆ ಹಾಕೊಳ್ಳಿ ಸರ್, ರೈಟಿಗೆ ಹಾಕೊಳ್ಳಿ ಸರ್, ರೈಟಿಗೆ. ಇದು ಯಾವುದು ಬ್ಯಾಕ್ ವಾಟರ್? ಸೀತಾ ನದಿ. ಈಗ ನೋಡಿ, ಪಾಕಿಸ್ತಾನ ಪುರ ಪುನಃ. ಹೋಗುದೇ ದಡಕ್ಕೆಲ್ಲ ಹರಿ ಹರಿ ಅವರು. ತಾಗ ಹೊಡ್ತಿ ಮಾರ್ರೆ, ತಾಗ ಹೊಡ್ತಿ. ಚಮ್ ಚಮ್ ಚಮ್. ನಾಪೂರು ಅಂತ ಒತ್ತಾಯಿತೆ. ಓಯ್ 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 ಓಯ್. ನೀವು ಬಾಡಿ ಶೇಕ್ ಮಾಡ್ಬಿಟ್ಟು. ಹಾಯ್. ನುಗ್ಗೆ ಹತ್ತು ಮಾರೆವು. ನಿಕ್ಲು ಒಂಜಿ ಬೆಡ್ಶೀಟ್ ಕಾಣೋದು ಜೈದೊಲಿಯ ಮೂಲೆ. ಸಿಂಗ ಸಾಂಗ್ ವಾಟ್ಸಪ್ ಸ್ಟೇಟಸ್ ತಗೋಬರ್ಬಿಡ್ತು. ಅಲ್ಲ. ಎಲ್ಲಿ ಎಲ್ಲಿ? ಫುಲ್ ಬನೋದು. ಸಾಂಗ್ ನಮ್ಮ ಇದ್ರ ಮೇಲೆ ಅಥವಾ ನಿಮ್ಮ ಮೂಡ್ ಮೇಲೆ ಡಿಪೆಂಡ್ ಆಗಿರುತ್ತೆ. ನಾವು ಕೆಲವು ಸಾಂಗ್ ಎಲ್ಲ ಬರಲ್ಲ. ಒಂದು ಒಂದು ಯಾವ್ದು ಇದು ಕೊಡಿ, ಯಾವ್ದು ಅದು? ಕೇಂದ್ರ ಯಾರ್ದಿನಾರಿಗೆ ಈ ಪದ್ಯ ಪನ್ಪಣ ನೆರ್ಪಣ ಗೊತ್ತಾಪುಜಿ ಮಾರಾಯ. ನಿಕಲ್ ದಮ್ಮ ಅಲ್ಲಿ ರೀಚ್ ಅನ್ನಾಗ ಪನ್ವಡ್ ಚೆನ್ನ ಸಾಂಗ್ ಬಲಿ. ಅಯ್ಯೋ, ನನಗೆ ಹುಚ್ಚಿಡ್ದು ಹೋಗಿದೆ. ಓಡಿ ಬಂದದ್ದು ಮತ್ತೆ ಅಲ್ಲಿಂದ. ಶುಂಠಿ, I love you. ನಿಕ್ಲು ಮೋಡಕ್ಕೆ ಪ್ರಪೋಸ್ ಮಾಡಿದ್ರೆ ತಿರ್ತು ಬರು. ನಾನೇ ಇರುವೆ. ಇಲ್ಲಿ ಹಾಸ್ಪಿಟಲ್ ಏನಾದರೂ ಇದೆಯಾ ಹತ್ರದಲ್ಲಿ? ಮೆಂಟಲ್ ಹಾಸ್ಪಿಟಲ್ ಏನಾದರೂ? ಇಲ್ಲೇ ಅಡ್ಮಿಟ್ ಮಾಡಿ ಹೋಗೋದನ್ನು ಚಿಪ್ಲಿ. ಪರವಾಗಿಲ್ಲ, ಹಂಗಿಲ್ಲ, ಅಂದ್ರೆ ಹೋಗಿ ಮಗ? ಬರ್ಲಿಕ್ಕೆ ಲೇಟ್ ಆಗುತ್ತೆ. ತಿರುಚಿ ಇಂಚೊಲ್ಲರು ಇಲ್ಲ ಪೂರ ಸೌಖ್ಯನಾ? ದಾನೆ ಇಂಚಿ ಇಂಚಿದಾನೆ ಇಂಚಿದಾನೆ ಬತ್ತನ ಮೀನು ಬತ್ತರ ಆಯ್ತಾನ? ತಿಕ್ಕಣದಲ್ಲ, ತಿಕ್ಕಣದಲ್ಲ ಮೀನು ಬೈ. ಅವನೇ, ನಾವು ಆಸೆ ಬಿಟ್ಟೆ ಬಂದದ್ದು. ನಿಕಲ್ ಓವರ್ಟೇಕ್ the ಪೆಟ್ಟುದಿಲ್ಲ ಎಂಚ. మగానికి ఉడాలిదాము సొన్నెలు ఊరాయిన బాణెలు. ನೀರು ರೊಟ್ಟ ಹೊಡ್ಚಿಂಬೆ. ಓ ಕಮಾನ್, let's go. ಇಲ್ಲಡೆ ಬೋಡು. ಏ, no touching, no touching. Hi, ಅವರಿ ಹಾಯ್. ಎಂಚುಲ್ಲ ದೂರ ದೂರ, ಆ್ಯಕ್ಚುಲಿ ದೂರ. ಐದು ಕೊಡು, ಐದು, ಐದು ಕೊಡು. ಈ ಟ್ರಾಫಿಕ್ ಇನ್ಸ್ಪೆಕ್ಟರ್ ಆತೋಡಿ ಅಮೂಲು. ನಿಕ್ಲು ಮಂಡೆ ಸಮಯ ಜನಕ್ಕೆ ಮೈನ್ ರೋಡ್ ಪೋಂದು ಇಪ್ಪನಾಗ ಉಲೈ ರೋಡ್ ಹಿಡ್ದು ಬತ್ತ ಅಡ್ಡಬಾರ್ದು. ಸೈಡ್ ಬೋರ್ಡ್ ಚಿಂದ ಆಂಡ್ ಚೋರಿಪುನ. ಅಲ್ಲ, ನಾವು ಮೊದಲೆಲ್ಲ ಕೀದೆ ಬನ್ನಿ ಅಂತ ಕರಿತೀವಿ, ನಾವು ಕೀದೆ ಅಂತ ಕರೆಯಲ್ಲ. ಸಚಿನ್ ಒಂದೇ ಒಂದು ಸಾಂಗ್, ನೋ ಬರ್ಡ್ಸ್ ಲೆಫ್ಟ್ ಅಲ್ಲ. 2,000 years later. ಬೆಗರಿಯರ ಅತ್ತ ಚಂಡಿನ. ಬೆಗರ್ನೆ, ಫುಲ್ ಬೆಗರ್ದು. ಅಂತ. ಏನೊಟ್ಟು ಕೊಂಚ ಡ್ರೈವರ್ ಇತ್ತೆ ಮನೆ. ಸೋಕದ ಡ್ರೈವರ್. ಮಟ್ರಾಸು. ಟಿಪ್ಪರ್ದ ಡ್ರೈವರ್ ಲೆಕ್ಕ. ಓಲೋಲೋ ನೂರೊಂದು ರೂಪಾಯಿ ಟಿಪ್ಪರ್ದ ಡ್ರೈವರ್. ನೂಕುವಾಡಂದೆ ಮಣ್ಣು ಪೂರ, ಮಣ್ಣು ಪೂರ ಮಲ್ತಿತ್ತನೆ. ನೀರು ಮಣ್ಣು ಅವು ಎದುರದ ಟೀಮ್ ತಗಲಿ ರೆಕಾರ್ಡ್ ಅಲ್ಲ ಇದು. ಪುಷ್ಪ ತಗ್ಗೆದೆಲೆ. ತಗ್ಗೆದೆಲೆ ವೈಕ್ಲ ಉಂತುಜಿ. ಏ, ಎಲ್ಲಿಗೆ ಹೋದದೆ? ಏ ಏ. ನಮ್ಮನ್ನೆಲ್ಲ ಬೆಳಿ ಮಾಡಿ ತೆಗಿನಕ್ಕ. ಹಲೋ ಗೈಸ್, ಒಂದು ಮಿಥುನ್ ಪಂದು ಮೂಲೆ ಸಾಸ್ತಾನಾಡು ಸೇಲ್ಸ್ ಆ್ಯಂಡ್ ಮೋರ್ ಅಡ್ವೆಂಚರ್ಸ್. ಮೇರ್ನ ನಂಬರ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ, ಮಾತಿರ್ಲ ಬಲ್ಲೆ ವಿಸಿಟ್ ಮನ್ಪ್ಲೆ. ಮೇರು ಎಡ್ಡೆ ಸಪೋರ್ಟ್ ಕೊರಿಯರ್, ಮಾತಿರ್ಲ ಸಪೋರ್ಟ್ ಮನ್ಪ್ಲೆ. Thank you, thank you.